ಹಲೋ ಫ್ರೆಂಡ್ಸ್, ನಮ್ಮ ಗೀತಾ ಕಿಚನ್ಡಿನಿ ಬಂಬೆದ ಬಜ್ಜಿ ಎಂಚ ಮನ್ಪುನು ತೂಕ ಮೂಲಿತ್ಯಾನ್ ಬಂಬೆನಿ ಈ ನಮ್ನೆ ಸಪ್ರ ಸಪ್ರ ಮಂತದು ಕಟ್ ಮಲ್ತು ಪಾಡೊಂದುಲ್ಲೆ ನಿಕ್ಲು ವಿಡಿಯೋಡು ತೂವೊಂದುಲ್ಲರು. ಫ್ರೆಂಡ್ಸ್, ಏರಂಡೆಲ್ಲ ಗೀತಾ ಕಿಚನ್ ಚಾನಲ್ ಫಸ್ಟ್ ತೂಪುನಾಡಿ ಈ ಚಾನಲ್ ಸಬ್ಸ್ಕ್ರೈಬ್ ಅಂತೊನ್ಲೆ ಬೆಲ್ಲೈಕನ್ ಆಲ್ ಸೆಟ್ ಮಲ್ತನ ನಮ್ಮ ಮಲ್ತಿನ ವಿಡಿಯೋ ನಿಕ್ಲೆ ಬರ್ಪುಂಡು. ಇತ್ತೆ ಈ ನಮ್ನೆ ಬಂಬೆನು ಸಪ್ರ ಸಪ್ರ ಕಟ್ ಮಲ್ತಿ ಬೊಕ್ಕ ಐಕೆ ಒಂಜಿ ರಡ್ಡೆರ್ದು 3 ಚಮಚದಾತ್ ಒಂದು ಕೆಂಪುದ ಮುಂಚಿದ ಪೊಡಿ ಪಾಡೊಂದುಲ್ಲೆ. ಐದು ಬೊಕ್ಕ ನೆಕ್ಕೊಂಚೂರು ಉಪ್ಪು ಪಾಡು, ಮಸ್ತ್ ಉಪ್ಪು ಪಾಡ್ರೆ ಬಲ್ಲಿ ನಮ್ಮ ಏತು ಉಪ್ಪು ಪಾಂಡಲಿ ಬೊಂಬೆ ಬೇಗ ಒಯ್ತುಂಡೆ ಇಕ್ಕೋಸ್ಕರ ಚೂರು ಉಪ್ಪು ಪಾಡು. ಉಪ್ಪು ಪಾಡ್ದು ಬೊಕ್ಕ ಮಸ್ತ್ ಪೋರ್ತು ದಿಯರ್ಲ ಬಲ್ಲಿಯವೇನು ಬೊಕ್ಕೊಂಜಿ ಅರ್ಧ ಚಮಚದಾತು ಓಮಲ ಪಾಡೊಂದುಲ್ಲೆ. ಐದಕ್ಕೊಂಜಿ ಅರ್ಧ ಚಮಚದಾತು ಎಡ್ಡೆ ಮುಂಚಿದ ಪೊಡಿ ನಿಕ್ಲು ಬೊಡನ್ನ ಚಾಟ್ ಮಸಾಲ ತಂದ ಗರಂ ಮಸಾಲ ಪೊಡಿಲ ಪಾಡೊನ್ನುಲ್ಲಿ. ಇತ್ತೆ ಒಂಜಿ 2 ಚಮಚದಾತು ಕಡ್ಲೆ ಹಿಟ್ಟು, ಒಂಜಿ 2 ಚಮಚದಾತು ಅರಿತ ಪೊಡಿಲ ಅರಿತ ಹಿಟ್ಟು ಪಾಡೊಂದುಲ್ಲೇನು. ನೆಕ್ ನೀರು ಕುಟ್ಟರೆ ಬಲ್ಲಿ ದಯಮಣ ನಮ್ಮ ಬಂಬೆಗೆ ಉಪ್ಪು ಪಾಡಿ ಕೂಡಲೇ ಐಟು ನೀರ್ದ ಪಸೆ ಬುಡರ ಶುರು ಹಾಪುಂಡು. ಆ ನೀರ್ದ ಪಸೆಟ್ಟೆ ನಮ್ಮಂದು ಏನಕ್ಕೆ ಮಿಕ್ಸ್ ಮಲ್ಪೊಡು. ಇದು ಕಲತ್ತದು ಮಸ್ತ್ ಪೊರ್ತು ದೀಯರಲಿ ಯಾನ್ ಇತ್ತೇನೆ ಎಣ್ಣೆ ಬೆಚ್ಚ ಎಲ್ಲ ದೀತೆ ಇದೊಂದು ಕಲತ್ತದು ದೀಂಡ ಮಸ್ತ್ ಪೂರ್ತಾಯಿ ಬೊಕ್ಕ ಬೊಂಬೆ ನೀರು ಬಿಡ್ರೆ ಶುರು ಹಾಪುಂಡು. ಐಕ್ಕೋಸ್ಕರ ನೀನು ಶೋಕ್ ಮಂತಿಂಚ ಮಿಕ್ಸ್ ಮಲ್ತು ನಾನು ನಮ್ಮ ನೀರು ಪಾಡುನ ಬುಡ್ಚಿ ಸಾಮಾನ್ಯವಾದ ಒಂದು ಬೈಯದ ಚಾಕ್ ಅತ್ತನ ಒನಸದ ಸೈಡ್ ಡಿಶ್ ಅದು ಜೋಕುಲ ಮಸ್ತ್ ಇಷ್ಟಪಟ್ಟು ತಿನ್ಪಿರು. ನಿಕುಲ ಒಂದು ಸರ್ತಿ ಈ ಮೆಥಡ್ ಬಂಬೆದ ಬಜ್ಜಿ ಮಲ್ತು ತೂಲೆ ಎಂಚ ಬತ್ತ ನಂಗೆ ಕಮೆಂಟ್ ಸೆಕ್ಷನ್ ತಿರುಪಲೆ ಐತೊಟ್ಟಿಗೆ ಒಂಜಿ 2 ಸಲ ನೆಸಲ್ ತಪ್ಪಲ ಪಾಡೊಂದುಲ್ಲೆ. ಏರೆಗಾಂಡಲ ನಮ್ಮ ಮಲ್ತಿನ ವಿಡಿಯೋ ಒಂಚೂರಂಡಲ ಹೆಲ್ಪ್ ಆತಂಡ ಆಯ್ನತ್ ಲೈಕ್ ಮಂತ್ ಶೇರ್ ಮಂತ್ ನಮ್ಮ ಚಾನಲ್ ಸಪೋರ್ಟ್ ಮಲ್ಪಲೆ. ಇತ್ತೆ ಮುಲು ಎಣ್ಣೆ ಕಾಯ್ದುಂಡು ಐಕ್ ನಮ್ಮ ನೀರುಳ್ಳಿ ಬಜ್ಜಿನ ಎಂಚ ಬಿಟ್ಟು ಪಂಚೆನೆ ಪಾಡು ನಾಡು ಇಂಚ ಗ್ಯಾಸನ್ನು ಮಾತ್ರ ಮೀಡಿಯಮ್ ಉರಿಟ್ಟು ದಿವೊನ್ಲೆ. ನಿಕ್ಲಿ ರೆಡ್ ಕಲರ್ ಬೋರ್ಡು ನಾನು ಫುಡ್ ಕಲರ್ ಆ್ಯಡ್ ಮನ್ಪಲ್ಲೆ ನಮ್ಮ ಮಾತ್ರ ಮಲ್ತಿಜ ಬೊಕ್ಕೊಂದು ಎಣ್ಣೆಡ್ಲ ಬೇಗ ಫ್ರೈ ಆಪುಂಡು ಬೊಂಬೆ ಐಕ್ಕೋಸ್ಕರ. ನಿಕ್ಲು ವಿಡಿಯೋಡು ತೂವೊಂದುಲ್ಲರು ಒಂಚೂರ್ಲ ಮಸಾಲದಾಲ ಎಣ್ಣೆಡೈತ ಬುಡ್ತುಜಿ. ನಮ್ಮ ಈ ಬಂಬಿಡ್ ವೆರೈಟಿ ರೆಸಿಪಿ ಪೂರ ಮನ್ಪುಲಿ ಇಂದುವೆನ್ನ ಒಂದ್ಸತಿ ಮಂತು ತೂಲೆ. ಇಂಚೆನೆ ಮಾತೆಲ್ಲ ಫ್ರೈ ಮಂತೊಂದುಲ್ಲೆ ಅನ್ ಬಂಬೆನು. ತುಯ್ಯರತ್ತ ಏತ್ ಈಸಿ ಮೆಥಡ್ ಏನು ಬಂಬೆದ ಬಜ್ಜಿ ಮಲ್ತೆಂದು. ಈ ವಿಡಿಯೋನು ನಿಕ್ಲು ತುಯ್ನೇಕ್ ನಿಕ್ಲಿಗೆ ಮಸ್ತ್ ಧನ್ಯವಾದಲು.